ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲಾರು ಮಾತೆಲ್ಲ ಸೌಖ್ಯಲ್ಲಾರು ಪಂದೇನೆ ಇನ್ನುವೇ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೇಪನು ನೀನಿತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ ಇನಿ ಮಸ್ತ್ ಖುಷಿ ಇಟ್ಟುಲ್ಲೆ ದಯಪಂಡ ಇನಿ ಹೆಂಗೆ ಮಸ್ತ್ ಸ್ಪೆಷಲ್ ದಿನ ಪಂಡ ಇನಿ ಇಂಚ ಪನ್ನೋಡು ಗೊತ್ತೊಂದಿಜ್ಜ ಖುಷಿನೇ ಹೆಂಗೆ ದಾದ ಪಂಡ ಉಂಡತಿ ಇನಿ ಹೆಂಗೆ ಎನ್ನ ಅಮ್ಮನ ಇಲ್ಲಡೆ ತಮ್ಮನ ಪಾಡೊಂದುಲ್ಲೇರು ಪಂಡ ಅಮ್ಮನ ಇಲ್ಲಡೊಂದು ಸುರುಕು ತಮ್ಮನ ಆವಡತಿ ಅಂಚ ಪಂಡ ಬೊಂಬಾಯ್ಡು ಒಂಚೂರು ಲೇಟ್ ಬರ್ಪುಣ ಅಲ್ಪ ತಮ್ಮನ ಪಾಡ್ದು ಕಡ ಪುರ್ನಾಂಡ ಮೂಲುಲ್ಲೇತ ಐಕ್ಕೋಸ್ಕರ ನನ್ನ ಗಡಿ ಪೂರ ಬರ್ರಾಪು ಜೊತೆ ಐಕ್ಕೋಸ್ಕರ ಅಮ್ಮನ ಇಲ್ಲಡು ಸುರುಕು ಪಾಡೊಂದುಲ್ಲೇರು ತಮ್ಮನ ಅಂಚ ಇನಿ ಅವೇ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಮೂಲು ತೂವೊಲಿ ಎಂಕಂದು ಸೀರೆಲ ದೇತದೆ ಇರ್ತಲಿ ರೆಡ್ ಕಲರ್ ಉಂಡು ನೆಟ್ಟು ಸೀರೆ ದೇತದಿಲ್ಲ ಅರ್ಜೆಂಟ್ಗೆ ಬ್ಲೌಸ್ಲ ಪೊಲ್ಲಾದ ಕನ್ನದೇರ ಅಮ್ಮ ದಾದ ಪಂಡ ಬೇತೆ ಬ್ಲೌಸ್ ಪೂರ ಬುರ್ಚಿ ಬಂದು ಪಂಡ ಡಿಸೈನ್ ಪೂರ ದಾಲ ದೀಪದೆ ಸಿಂಪಲ್ ಅದೇ ದೀಪದೆ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ಇಂಚ ಪನೋಡು ಏನಪ್ಪ ನೋಡು ಗೊತ್ತಾ ಒಂದಿಜ್ಜಿ ಇಲ್ಲಾಡು ಪೂರ ಡೆಕೋರೇಷನ್ ಪೂರ ಮಲ್ತದೇರು ಪಂಡ ಇಂಕೊಂಜಿ ಆಸೆ ಇತ್ತಂಡು ಅಮ್ಮನ ಇಲ್ಲಾಡು ತಮ್ಮನ ಇಂಚ ಮಲ್ತೋ ನೋಡು ಪಂದು ಅಂಡ ಹೆಂಗೆ ಅವಳು ಇತ್ತು ನೀನ ಪಂಡ ಯಾನು ಪಂಡ ಬೊಂಬೈಗೆ ಬೇಗ ಪೋಂಡ ಆಪು ಜೊತೆ ಅಂಚ ಬೊಕ್ಕ ಏನ ಪಂಡ ಅಲ್ಪ ಪೋದು ಕೂಡ ಹೆಂಗೆ ಬರ್ಪೂನ್ ಪಂಡ ಕೂಡ ಬಂಗದ ಕೆಲ್ಸದ ಪಂಡ ಜಿಯಾನ ಸ್ಕೂಲ್ ಪೂರ ಇಪ್ಪುನ ಇರ್ದ ಹತ್ರ ಅಂಚ ಇನ್ನು ತಮ್ಮನೋ ಪೂರ ರೆಡಿ ಆವೊಂದುಂಡು ಜಿಯಾನುಲ ಎಲ್ಲಿ ಜಿಯಾನ ದೋಸೆ ತಿನ್ನೊಂದಿಲ್ಲೆ ಅಂಚ ಇತ್ತೆ ರೆಡಿ ಆಗೋಡು ತುಂಬ ಯಾನರ ನಿಕ್ಲೆ ಸೀರೆ ತಜಪ್ಪ ಗಣಪತ ಅಂಬತ್ತು ಸೀರೆ ಎಂಚ ಉಂಡು ಪಲ್ಲೆ ಎಡ್ದು ಬೊಕ್ಕ ರೆಡಿ ಆಯ್ಬೊಕ್ಕ ನಿಕ್ಲೆ ತಜಪ್ಪ ಯಾನು ಇಂಚ ರೆಡಿ ಆಯ ಅಂದು ಪಂಡ ಹೆಚ್ಚು ಗ್ರ್ಯಾಂಡ್ ಆದ ರೆಡಿ ಆವೊಂದು ಇಜ್ಜಿ ಸಿಂಪಲ್ ಅದೇ ರೆಡಿ ಆಕ ಅಂದುಲ್ಲೆ ಪಂಡ ತಮ್ಮನದೆ ಅಂಚ ಅದು ಬೊಕ್ಕ ಏನಪ್ಪ ಪಂಡ ಬೊಕ್ಕ ಹೆಚ್ಚು ಜನ ಮುಂಚೆ ಇರೋಲ್ಲ ಪಂತಿಜ ದಾದ ಪಂಡ ಪಂಡ ಎಂಕುಲೆ ಸಿಂಪಲ್ ಅದೇ ಮಲ್ತೊನ್ಗ ಪಂಡ ಎಂಕ್ ಮಾತ್ರ ಮಲ್ಲ ಅಂದೆ ಪನೊಲಿ ಒಂದು ಎಂಕಿನ ಸ್ಪೆಷಲ್ ದಿನ ದಾಯ ಪಂದ ನೆಕ್ಸ್ಟ್ ಎಪ್ಪಣ್ಣಲ್ಲಿ ನಿಕ್ಲೆ ಪನ್ಪೇನೆ ಏನು ಪಂಡ ಇಂಕೊಂದು ಈತಿ ಸ್ಪೆಷಲ್ ದಾಯ ಪಂದು ಅಂಚ ಮಸ್ತ್ ಖುಷಿ ಆವೊಂದುಂಡು ಇಂಕ್ ಇತ್ಯಾನ ಸುರುಕು ರೆಡಿ ಆವಡು ಬೊಕ್ಕದಾದ ಗೊತ್ತು ನಿಂಗೆ ಎಂಚ ಪನೋಡು ಗೊತ್ತಾ ಒಂದು ಜಾತಿ ನಿಕ್ಕುಲು ಅರ್ಥ ಮಲ್ತವನಾರಂದೆ ಅನಿನ್ನುವೆ ಎನ್ನ ಖುಷಿನ ದಾದ ಪಂಡ ಇಂಕವು ಪಂಡ ಎಂಚ ಆ ಖುಷಿನ ತುಜಪ್ಪ ಅವಡನ್ನು ಗೊತ್ತಾ ಒಂದು ಇಜ್ಜ ಅಂಚ ಆದಿತ್ತ ಸುರುಕು ಡೆಕೋರೇಷನ್ ತುಜಪ್ಪವೆ ಡೆಕೋರೇಷನ್ ರಮ್ಯ ನಕಲ್ ಪೂರ ಸೇರ್ದು ಮಲ್ತಿದ್ದೇನೆ ಪಂಡ ಇಂಕ ಇಷ್ಟ ಡೆಕೋರೇಷನ್ ಎಂಚ ಬೋಡತ್ತೆ ಅಂಚೇನೆ ಡೆಕೋರೇಷನ್ ಮಲ್ತಿದ್ದೇರು ಜಿಯಾನ್ ದೋಸೆ ತಿಂದಿದ್ದು ಬತ್ತೆ ಕೈದೆಕ್ಕರ ಅಂತ ಪೋಂದಿಲ್ಲ ಪಿದೆ ಏನು ಡೆಕೋರೇಷನ್ ತುಜಪ್ಪವೆ ನಿಕ್ಲೆ ಸುರುಕು ಮೂರು ತೂವಲಿ ಡೆಕೋರೇಷನ್ ಪೂರ ಎಂಚ ಆತನ್ ಪಂದು ಕಮೆಂಟ್ ಮಲ್ಪಲೆ ಇಂಕ್ ಪಂಡ ಇಂಕ ಇಷ್ಟ ಒಂದು ಡೆಕೋರೇಷನ್ ಪೂರ ರಾತ್ರಿ ಐತೆ ಅಂಚ ಅದು ಒಂತೆ ಲೈಟ್ದ ಪ್ರಾಬ್ಲಮ್ ಉಂಡು ಅಂಡಲ ತೂಕ ಏನಂಡಲ್ಲ ಬೇತೆ ಲೈಟ್ ಪೂರ ಅಡ್ಜಸ್ಟ್ ಮಲ್ಪರ ಆಪುಂಡ ಅಂದು ಇಂಚ ಡೆಕೋರೇಷನ್ ಮಲ್ತಿದ್ದೇನೆ ಯಾನ್ಕೆ ಏನೊಂದಿತ್ತೆ ಮಮ್ಮಿಯನ್ನ ಬಡ್ಡೆನ ಪಂದು ದಾದ ಪಂಡ ಇಂಚ ಡೆಕೋರೇಷನ್ ಮಲ್ಪುನ ಏನ ಬಡ್ಡೆಗೆ ಐತೆ ಎಂಕುಲು ಪಂಡ ಎಂಕಲ್ನ ಬಡ್ಡೆ ಆವಡ ಏನಲ್ಲ ಆವಡ ಆತ ಡೆಕೋರೇಷನ್ ಪೂರ ಮಲ್ಪುಜ ಅಜ್ಜಿಯನ್ನ ಬಡ್ಡೆಗಣ್ಣ ಚೂರು ಡೆಕೋರೇಷನ್ ಮಲ್ಪದೆ ಪಂಡ ಆಯ್ತು ಮಸ್ತ್ ಇಷ್ಟ ಡೆಕೋರೇಷನ್ ಮಲ್ಪುನ್ ಪೂರ ಪಂಡ ಅಂಚ ಮಮ್ಮಿಯನ್ನ ಬಡ್ಡೆನ ಅಂದು ಆಯ್ಕೆ ಬಡ್ಡೆ ನಿನ್ನ ಬಡ್ಡೆ ಲಂಜಾತ ಅಂದು ಅಂಚ ಇನಿ ಎಂಕ್ ಖುಷಿ ಆವೊಂದುಂಡು ಜಿಯಾನಿಗೆ ಲಂಚೇನೆ ಲೈಟಿಂಗ್ ಪೂರ ಪಾಡಿಬೇಕುಂಟು ಮಸ್ತ್ ಖುಷಿ ಆವೊಂದುಂಡು ಅಂಚ ಆಗೈತೆ ನನ್ಗೆ ಗೊತ್ತು ಜೊತೆ ಹಾಗೆ ಏನಂದು ನಮ್ಮ ಪನ್ಪುನ್ ಏನ ಫಂಕ್ಷನ್ ಅಂದು ಅಂಚ ಅಥವಾ ಜಿಯಾನ ಖುಷಿ ಆತ ಇರೆಗೆ ಇಡರೆ ದೋಸೆ ತಿಂದಿದ್ದು ಇನಿ ಅಂತೆ ಜಿಯಾನು ಸಾರಿ ಗೊಬ್ಬಿ ಆತೆ ಅಪ್ಪ ಅನ್ನ ನಕ್ಲು ಒಟ್ಟುಡು ಅಂಚ ಸೀರೆ ಎಂಚ ಒಂದು ಮಸ್ತ್ ಇಷ್ಟ ಅಂಡು ಸೀರೆ ಅದೇ ಪಂಡ ತುತ್ತಾರ್ಲ ಈಸಿ ಇತ್ತಂಡು ಯಾನ್ ತುತ್ತೊಂಡಿ ಪಂಡ ಈಗ ಯಾನ್ ಸೀರೆ ತುತ್ತೊಂಡು ಮತ್ತೆ ಇಂಕ ಅವು ಇಷ್ಟ ಆಪುಂಡು ಬೊಕ್ಕ ಏನ ಪಂಡ ಈ ಸೀರೆ ಎಲ್ಲ ಕಲ್ಲೆಕ್ಕ ಉಂತೋಡು ಒಂದು ಪಿಕಾಕ್ ಕಲರ್ ಒಂದು ರೆಡ್ ಕಲರ್ ಉಂಡು ಸೀರೆ ಎಡ್ತಲಿ ಅಂಚ ಆಯ್ತು ಈತ ರೆಡಿ ಆಯ ನನ್ನ ಮೇಕಪ್ ಒಂದು ಅವರುಂಡು ಸೀರೆ ಇಂಕ ಎಂಚ ತೋಜು ಪಂದು ಕಮೆಂಟ್ ಮಲ್ಪಲೆ ಪಂಡ ಏನಂತೆ ರೂಮ್ ಉಡಲ್ಲತ್ತೆ ಅಂಚ ಅದು ಕತ್ತಲೆ ಉಂಡು ತುಕ್ಕ ಪಿದೆ ಪೋಯ್ಬೇಕು ಒಂಚೂರು ಎಡ್ಡೆ ತೋಜು ಉಂಡು ಜಿಯಾನ್ ಎಂಚ ತೋಜು ಉಂಡು ಶೋಕ್ ತೋಜಿಂಗೆ ಜಿಯಾನ್ ಅಂಚ ಆ ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ಪೆಂಟ್ಲಿ ಎಲ್ಲ ಫುಲ್ ರೆಡಿ ಆದ ಫೋಟೋ ಪೂರ ದಿಕ್ತ ಕೆಲವು ಅಂಡೇರೆ ಗೊತ್ತು ಎಂದೇನಿ ಆತೆ ಸರಿ ಬರೋಂದು ಇಚ್ಚಿ ಫೋಟೋ ವಂಚನೆ ನಮ್ಮ ಎನ್ನು ಆತ ಇಂಚ ಫೋಟೋ ರೆಕಾರ್ಡ್ ಒಂದು ಅಂಚ
ತೂಕೈತೆ ಬಾಳೆಜಿ ಇದೆ ಲಕ್ಕಿ ಬೊಕ್ಕೇನೆ ಲಾಸ್ಟ್ ಎಂಕ್ ಫೋಟೋ ತೆಪ್ಪುಗ ಆಮೇಲೆ ಈ ತಾಯಿನಾದ ಶಲರಂಗ್ ದೆತ್ತೇರು ಫೋಟೋ ಪಗೆಂಡಂತ ಲೈಟ್ ಪಾರ್ಕೊಂಡು ಬೊಕ್ಕೇನೆ ಗೊತ್ತುಂಡು ನಮ್ಮೊಂದು ಲೈಟ್ ಅಂಡ ಉಂಡದು ಆತು ಕ್ಲಿಯರ್ ಇಪ್ಪುಜಿ ಬೊಂಬೈಡಂಡ ಲೈಟ್ ಪೂರ 4 ಲೈಟ್ ಪಂಡದಂತ ಕ್ಲಿಯರ್ ಬರ್ಪುಂಡತೆ ಅಂಚ ಮಲ್ಲೇಜಿ ತೂಕ ಬೊಕ್ಕ ಏನು ಹಾಕೊಂಡು ಉಂಡು ಈಗಲೇ ಬಿನ್ನೇರು ಬರ್ಪುನ ಪೂರ ಬತ್ತದಾಂಡು ನಾನು ಏರ್ಲ ಬರ್ರ ಪೂರ ಇಜ್ಜಿ ಪೊಪ್ಪ ಹಾಯ್ ಬಲ್ಲೆ ಏನ ಮೈತ್ತನೆಲ್ಲ ಬತ್ತೀರು ಹಾಯ್ ಬಲ್ಲೆ ಎಂಚ ಬೊಕ್ಕ ಏನ ಪಂಡ ಅಮ್ಮ ಪೂರ ರೆಡಿ ಆವೊಂದುಂಡೇರು ಯಾಂದಿನಿ ಮಾಮ್ ಟೂಬಿ ಪಾಂತೆ ಒಂದು ಏನ ಮೆದ್ದಿನಕ್ಕೆ ಬನ್ನಿ ಅಂಚ ಸಿಂಪಲ್ ಆದಿಪ್ಪು ಗಂದಿನಿ ಮೇಕಪ್ ಬಂದಿರುವುದೆಲ್ಲ ಪಾಠ ಅಂದರೆ ಈ ಜನದಲ್ಲಿ ಕಾರ್ ಕುತ್ತ ಮಲ್ದೆ ಏನೇ ಫಂಕ್ಷನ್ ಇಪ್ಪಡೆ ಆಗೊಂಜ ಆರಾಮ ಕಾರ್ ಕುತ್ತ ಕೈ ಕುತ್ತ ಮಲ್ತೊಂದು ಕುಲ್ಲುನು ದಾದ ಪಂಡ ಬುಕ್ಕ ಜಬರ್ದಸ್ತ್ ಮಲ್ಪಲ್ಲ ಪೋಪುಜತೆ ಪಂಡ ಅಕ್ಕಲ್ನ ಖುಷಿ ಟಿಪ್ಪೇರು ನಮ್ಮನ ಖುಷಿ ಟಿಪ್ಪ ఒక ಜೋರು ಮಲ್ತಿ ಕೊಡ್ಲೆ ಆಪುಜತೆ ಅಂಚ ಒತ್ತ ಎಲ್ಲ ಫೋಟೋ ಕೊಂದಿದೆ ಬಲ ಪನ್ನಿಕ್ಕೆ ಒತ್ತ ಇಡೊಂಜಿ ಕಟ್ಟು ಫೋಟೋಕ್ಕೆ ಬತ್ತೆ ಅಂಚ ಮಾಮ್ ಟು ಎಲ್ಲ ರೆಡಿ ಆಯ್ತು ಲಾಯ್ ಪನಲ್ ಪಡ್ದೆ Two-tone humming, headed out to the highway. ಮೂಲ್ ತೂವೊಲಿ ಸ್ವೀಟ್ ಪೂರ ಬಲಸೊಂದುಲ್ಲೇರು ಜಿಯಾನನ್ ಬರಿಟ್ ಕುಲ್ಲ ಒಂದೆ ದಾದಪ್ಪ ಪಂಡ ಜಿಯಾನ್ಲ ತೂವೊಂದುಲ್ಲೆ ಪಿಲಿ ಪಿಲಿ ಮಲ್ತದು ದಾದಪ್ಪ ಮಮ್ಮಿಗೆ ಈತ್ ಪೂರ ಪಾಡೊಂದುಲ್ಲೇರು ಏನ ಅಂದ್ ಅಂಚ ಜೋಕ್ಲೆ ಪೂರ ಪೂರ ಇಂಟ್ರೆಸ್ಟ್ ಆಪುಂಡತೆ ಏನ ಮಲ್ತೊಂದುಲ್ಲೇರು ಅಂದ್ ತೂವರ ಅಂತ ಫಸ್ಟ್ ಟೈಮ್ ತೂವೊಂದುಲ್ಲೆ ಬೊಕ್ಕ ಮಸ್ತ್ ಜನ ಎನ್ನಾರು ಅಕ್ಕ ಇರೇದಾನೆ ಇರೇಟ್ ತಮ್ಮನ ಪಾಡೊಂದಿಜ್ಜಾರು ಪ್ಲೇಟ್ ದಾನೆ ಪಾಡೊಂದುಲ್ಲೇರು ಅಂದ್ ದಾದ ಪಂಡ 7 ತಿಂಗಳು ಕರಿ ಬೊಕ್ಕ ಅಮ್ಮನ ಇಲ್ಲ ತಮ್ಮನ ಪಾಂಡ ಇರೇಟ್ ಪಾಡ್ನು ಯಾನು ಊರುಡಿಪ್ಪನಾಗ ಎಂಕ್ 7 ತಿಂಗಳು ಆದಿತ್ತಿಜ್ಜಿ ಎಂಕ್ 6 ತಿಂಗಳು ಕರಿ ನಾತ್ರ ಅದಕ್ಕೋಸ್ಕರ ಇರೇಟ್ ಪಾಡೊಂದು ಇಜ್ಜೇರು ಪ್ಲೇಟ್ ಇಟ್ಟು ಪಾಡೊಂದುಲ್ಲೇರು ಪಂಡ ಎಂಕ್ 7 ತಿಂಗಳು ಕರಿ ನೆಟ ಊರುಡು ಕುಲ್ಲು ಲೆಕ್ಕ ಇಜ್ಜಿ ನಿಕ್ಲೆಗಳ ಗೊತ್ತಿಪ್ಪೊಜ್ಜಿ ನಾನು ಸ್ಕೂಲಿಗೆ ಬೊಂಬೈಡ್ ಪಾಡ್ನೆ ಇರ್ತಾತ್ರ ಎಂಕ್ ಬೊಂಬೈಗೆ ಬರೋಡೆ ಆಪುಂಡು ಅಂಚ ಕುಡೇನು ತಮ್ಮನಗೋಸ್ಕರ ನಿಂಗೆ ಊರು ಪೂರ ಪೋರಾಪು ಜಾತೆ ಅಂಚ ಅಮ್ಮನ ಇಲ್ಲಡೇನ ತಮ್ಮನ ಇತ್ತಂಡು ತಮ್ಮನದ ಏನೋ ಶಾಸ್ತ್ರ ಪೂರ ಉಂಡತೆ ಅವು ಮಲ್ಪುನ ಮಲ್ತಿಗೆ ತೊನ್ಯಾನು ಗಡಿ ಗಡಿ ಬರ್ಪುನ್ ಪೂರ ಬೊರ್ಚಿಂದು ಅಂಚ ಎಂಕಂತ ಮಸ್ತ್ ಖುಷಿ ಆವೊಂದಿತ್ತೇನೆ ನಿಕುಲು ತೂವೊಲಿ ಎನ್ನ ಮೋನೆಡಂತ ತೆಲಿಕೆ ಮಸ್ತ್ ಉಂಡು ಪನ್ಪುನ ಇನ್ನು ಬಾಯಿ ಪನ್ಪು ಲೆಕ್ಕ ಇಜ್ಜಿ ಎನ್ನ ಮೋನೆ ತೂನಗ ನಿಕ್ಲೆ ಗೊತ್ತಾದಿಪ್ಪು ಮೂಲು ಬೊಕ್ಕಂಚೆನೆ ಸ್ವೀಟ್ ಲಂಚೆನೆ ಇಂಕೆ ಏನೋ ಪೂರ ಇಷ್ಟ ಉಂಡು ಅವೇ 19 ಇತ್ತೇರು ಅಮ್ಮನಿಗೆ ಆನೆ ವೀಡಿಯೋ ಮಲ್ತೊಂದುಲ್ಲೆ ಜಿಯಾನನ್ ಮಲ್ವ ಇದು ಕುಲ್ಲದಂತುಲೆ ಅವು ನಿದ್ರೆ ಆಡ್ತೀನಿ ಮಧ್ಯಾಹ್ನ ಜಿ ಇಜ್ಜೆ ನೀನು ಗೊಬ್ಬುನ ನ್ಯಾಂಡ್ ಅದಿತ್ತೆ ನಿದ್ರೆ ಬರ್ತೀನಿ ಪನ್ನೊಂದು ಕುಯ್ದನು ಅಂಚ ನಾಯಕುರಂದು ವಿಚಿತ್ರ ವಿಚಿತ್ರ ಒಂದು ಏನಪ್ಪ ಮಮ್ಮಿನ ಕುಲದ ಮಲ್ತೊಂದು ಅಂಚ ಇರೇಟಂಡ ಮತ್ತೆ ಜಾಸ್ತಿ ತಲೆಗ ತೋಚೊಂದು ಪ್ಲೇಟ್ ಐತೆ ಅವಾಗ ಅಲ್ಲಗ ಹೋಗ್ಕೊಂಡು ಅಂಚ ತಮ್ಮನ ಪೂರ ಬೆಲಸದಾಂಡು ಇರೇಟಂಡ ಬೊಕ್ಕಲ ಲಾಯ್ಕ್ ತೋಜಿದಿತ್ತು ಬೊಕ್ಕ ಏನ ಪಂಡ ಇರೇಟ್ ಆಪುಜತೆ ಪ್ಲೇಟೆಡ್ ಅಂಡ ಪ್ಲೇಟೆಡ್ಲ ಲಾಯ್ಕೆ ತೋಜೊಂದಿತ್ತಂಡ ಪ್ಲೇಟೆಡ್ ಏನ ಪಂಡ ಇಡೀ ಕಾದಿಪ್ಪುಂಡತೆ ಅಂಚ ಬೊಕ್ಕ ಒಂಜೆ ಬೇಜಾರು ಈತ್ ಖುಷಿ ತನಾಡ್ ಒಂಜೆ ಬೇಜಾರು ಪಂಡ ಜಿಯನ್ನ ಪೊಪ್ಪೈತಿಜೇರು ಅಂದ ಇಂಚಿನ ಪೂರ ಫಂಕ್ಷನ್ ಪೂರ ಇಪ್ಪುನಾಗ ಕಣ್ಣನೆರ್ಲು ಬರೀಟಿತ್ತಂಡ ಮಸ್ತ್ ಖುಷಿ ಆಪುಂಡು ನಮಕ್ ಆಂಡ ನಿಕ್ಲೆಗೆ ಗೊತ್ತುಂಡು ರೀಸೆಟ್ ಊರು ಬೈಜ್ಜೇರು ಬೊಕ್ಕ ಕೆಲಸ ಇತ್ತನ ಹಿಡ್ದಾತ್ರ ಅರೆ ಬರ್ರಲ್ಲ ಒಂದು ಇತ್ತೀಚಿ ಬೊಕ್ಕ ಏನು ಇಂಚ ಪೂರ ಇತ್ತಂಡ ಏನು ಒತ್ತಾಯ ಮಲ್ಪರ ಪೋಪುಜಿದೆ ಪಂಡ ನಮಕ್ ಉಂದೇ ಇಂಪಾರ್ಟೆಂಟ್ ಆತ ಕೆಲಸ ಇಂಪಾರ್ಟೆಂಟ್ ಆದಿಪ್ಪುಂಡು ಅಂಚಾದ ನಮ್ಮನೆ ಅಕ್ಲೇನು ಅರ್ಥ ಮಲ್ತೋ ನೋಡು ಆಪುಂಡು ಈಜಿನ ನಮ್ಮ ಎಲ್ಲಿ ಫಂಕ್ಷನ್ಗೆ ಅಕ್ಲೇನು ಲೆಪ್ಪುನು ಅಂಚ ಪೂರ ಮಲ್ತುಂಡ ಅಕ್ಲೇಗೆ ಲಂಚಿಲ ತಿಂಚಿಲ ಅತ್ತಂದ ಆಪುಂಡತೆ ಪಂಡ ಆರ್ಲ ಮಿಸ್ ಮಲ್ತೊಂದಿತ್ತೇರು ಗಡಿ ಗಡಿ ಫೋನ್ ಮಲ್ತೊಂದು ವೀಡಿಯೋ ಕಾಲ್ ಪೂರ ಮಲ್ತೊಂದಿತ್ತೇರು ಪಂಡ ಅರೆಗ್ಲ ಬೇಜಾರು ಆಪುಂಡು ಅಂಡದಾದ ಮಲ್ತು ಮತ್ತೆ ಎಂಕ್ಲೆಗೆ ಏತ್ ಬೇಜಾರಿಪ್ಪುನು ಅರೆಗ್ಲ ಆತೆ ಬೇಜಾರಿಪ್ಪುನು ಮೂರನ್ನು ಬಡ್ಡೆದ ವೀಡಿಯೋಡ್ಲ ಅನ್ಕಂತೆ ಅಂಚ ಮೂಲಿ ತಮ್ಮ ಎಂಕ್ ಪೂದಿ ಒಂದುಲ್ಲೇರು ದಾದ ಪಂಡ ಏತೇ ನಮಕ್ ಇದಾಡು ಏನ ನೆಪ್ಪಡು ಮಂಡೆಗೆ ಒಂಚಿಕೊಂಡು ಪೂದಿ ಅಂಡಂದತೆ ಇತ್ತ ಪೊರ್ಲೆ ಬೇತೆ ಎಪ್ಪುಂಡು ಅಂಚ ಮೂಲು ತೂವಲಿ ಕೂಡ ನನ್ನ ಬಾಕಿ ವರಿದಿತ್ತು ನೀನು ಕೂಡ ಪತ್ತೊಂದು ಕನತ್ತದು ಮೂಲು ಬಲಸೊಂದುಲ್ಲೇರು ಜಿಯಾನಿಗೆ ಚಾಕ್ಲೇಟ್ ಬೋರ್ಡ್ ಇತ್ತೇನೆ ಅಂಚಾದೆ ಬೊಕ್ಕ ಆಯ್ಗಲ ಒಂಜಿ ಕೊರ್ದು
ఇప్పుడు నీ దాదా పండు జోకులే కొంచెం ఆసೆ ಪುಂಡತೆ ಅಂಚ ಬೊಕ್ಕದಾದ ಪಂಡ ಈತನೇ ಟೈಂಕ್ ನಿಕುಲ್ ಮಸ್ತ್ ಆಶೀರ್ವಾದ ಮೋಕೆ ಮಾತ ಕೊಡ್ತಾರೆ ಈ ಟೈಮ್ ಉಡ್ಲೆ ನವ್ಯಕೆಯನ್ನು ನಿಕಲ್ನ ಮಾತೇರ್ನಲ ಆಶೀರ್ವಾದ ಎನ್ನ ಮಿತ್ ಇಪ್ಪಡು ಪಂದು ನನ್ನ ಎಂತೋ ಹೆಚ್ಚ ಟೈಮ್ ಇಜ್ಜಿ ನನ್ನ ಪೆದ್ದುನ ಟೈಮು ಪೂರ ನಿಕುಲ್ಲ ದೇವರ ಪ್ರಾರ್ಥನೆ ಮಲ್ಪಲೆ ಎಂಕ್ ಎಡ್ಡೆಡ್ ಪೂರ ಎಡ್ಡೆಡ್ ಆವಾಡು ಪಂದು ನಿಕುಲ್ಲ ದೇವರೆಡ ಕೇಳ್ಳೆ ಪಂದೆ ನೀತೆಕೆಯನ್ನು ಅಂಚ ಒಂದು ಪೂರ ಬೆಲಸಿ ಬೊಕ್ಕ ನೆಯ್ಯಿ ಪಾಡ್ರು ಉಂಡತೆ ಅಂಚ ನೆಯ್ಯಿ ಪಾಡೊಂದು ಲೇರು ಮೂಲ್ತು ಒಲಿ ಇದ್ದ ತಾರೇಕೆ ಎಣ್ಣೆ ಪಾಡೊಂದು ಲೇರು ಇಂಚ ಪೂರ ಫಂಕ್ಷನ್ ಆಂಡ ನಮಕ್ ಪೂರ ಜನ ಒಟ್ಟಿಗೆ ಇಪ್ಪುಂಡ ಮಸ್ತ್ ಖುಷಿ ಆಪುಂಡು ಬೊಕ್ಕ ಏನಪ್ಪ ಪಂಡ ಎಂಕುಲ್ ಫ್ಯಾಮಿಲಿ ಪೂರ ಸೇರಂಡ ಎಂಜಾಯ್ ಮಸ್ತ್ ಮಲ್ಪ ತೆಲ್ಪುನು ಕಾಮಿಡಿ ಏನಂಡಲ ಪೂರ ನಡತ್ತೊಂದು ಇಪ್ಪುಂಡು ನಿಕುಲು ದುಂಬುರ್ದು ಬೊಕ್ಕಲ ತೂದಿಪ್ಪರೆ ಎನ್ನ ವೀಡಿಯೋಡು ಮೂಲ್ ಪೊಪ್ಪ ದೇವರೇ ಕೈ ಮುಗಿದೆ ಗಂಧಲ ಪಾಡೊಂದು ಲೇರು ಅಂಚ ಇತ್ತ ಪೂರ ಆಂಡ್ ನನ್ನ ಇತ್ತೆ ಹಾಕ್ಲೆಗ್ ಎಂಕೇನು ಇಷ್ಟ ಉಂಡ ಇನ್ನು ಕೊರ್ಪುನ ಉಂಡತೆ ಅವು ನಮ್ಮನ ಸಂಪ್ರದಾಯ ಪೂರ ಉಂಡು ಅಂಚಾದ ಮುಗಿತೆ ಚಕ್ಕುಲಿ ಪೂರ ಕೊರೊಂದುಲ್ಲೆ ತೂವಲಿ ಎಂಕಂತ ಮಸ್ತ್ ಖುಷಿ ಒಂದಿತ್ತೆ ಅದೇ ಮಸ್ತ್ ಎಂಜಾಯ್ ಮಾಡ್ತಾ ಒಂದಿತ್ತೆ ಈ ಮೂಮೆಂಟನ್ನು ಪಂಡ ನಿಕ್ಲೆ ಬಂದಿತ್ತೆ ಪಂಡ ಇಂದೆತ್ತ ಪೂರ ನಿಕ್ಲೆಗೆ ನಾನು ಈತು ಖುಷಿ ಇಟ್ಟುಲ್ಲ ಏನತ್ತ ಇಂದೆತ್ತ ಪೂರ ನಿಕ್ಲೆಗೆ ಒಂದಿದ್ದೀನಿ ಸ್ಟೋರಿ ಪನ್ಪೆ ಒಂಜೋಕ್ಲೆಗ್ ಲೈಫ್ ಉಂಡತೆ ಒಂಜಿ ಮದ್ಮೆ ಏತ್ ಇಂಪಾರ್ಟೆಂಟ್ ಆತೆ ಒಂದು ಪೂರ ಒಂದು ಲೈ ಇಂಪಾರ್ಟೆಂಟ್ ಒಂಜಿ ಬಾಯ್ತಿ ಅವಡು ತಮ್ಮನ ಪೂರೆ ಪುಣದೆ ಒಂದುಲ ಒಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಅಂದೆ ಪನೊಲಿ ಎತ್ತೆನ್ನ ಹೀರೋ ಬತ್ತೆ ಮುಲ್ ತೂವೊಲಿ ಹಾಗೆ ಏನ ಸ್ವೀಟ್ ಕೊರಡು ಗೊತ್ತಾಯ್ಜೆ ಕೈಕ್ ತಿಕ್ಕಿನ ಏನು ಸ್ವೀಟ್ ಕೊರಿಯೆ ಆಯ್ಗೆ ಹೆಚ್ಚ ಪಿದಾಡ್ ಪಾರದಾಲ ಪೋತುಜಿ ಆಯ್ಗ ನೈಟ್ ಡ್ರೆಸ್ ಪಾಡ್ದಂದೆ ಪಂಡ ಆಯ್ಗ ಪಿದಾಡ್ನು ಪಂಡ ಆಪುಜಿ ಅದಕ್ಕೋಸ್ಕರ ಏನೇನು ಸಿಂಪಲ್ ಅದೇ ಪಡಂದು ಉಂದೆನ್ನ ಮಿಗ್ದಿನ ಕಂಡನೆಲ್ಲ ಮೂಲಿತ ತೂವಲಿ ಜಿಯನ್ ಕೂಡ ಬತ್ತೆ ದಾದ ಪಂಡ ಆಂಟಿ ನಕ್ಲು ಕೊರೊಂದುಲ್ಲೇರೈತೆ ಆಯ್ನಲ್ಲಿ ಕೊಡ್ಲ ಅಂದು ಬಾಯಿ ಮುಟ್ಟ ಜಿಂಜಾಗ ಅಂತ ಬತ್ತೆ ಮಕ್ಕಳು ಬೊಕ್ಕೇನ ಪಂಡ ಇಲ್ಲದ ಅಮ್ಮನಿಲ್ಲದ ತಮ್ಮ ನಾಯಿ ಬೊಕ್ಕ ಮಸ್ತ್ ಕಡೆಗೆ ತಮ್ಮನು ಲೆತ್ತಿತ್ತೇರು ಅಂಡ ಇಂಕ್ ಪೋರಾದಿತ್ತೀಚಿ ಕೆಲವು ಕಡೆಗೆ ಅನ್ ಪೋದಿತ್ತೆ ದಾದ ಪಂಡ ಇಂಕ್ ಪೂರಾಕರ ಪೋರ ದುಂಬುಲ ಒಂದಿತ್ತೀಜಿ ಕಕ್ಕುನ ಪ್ರಾಬ್ಲಮ್ ಇತ್ತನೆ ದಾತ್ರ ಅಂಚ ಈ ಸರ್ತಿಲ ಪೋರ ಆತಿಜ್ಜಿ ಇತ್ತ ತಮ್ಮನ ಪೂರ ಬಲಸಿದಾಯಿ ಬೊಕ್ಕ ಹಿಂದೆಪ್ಪೊಡತೆ ಸ್ವೀಟ್ ಪೂರ ಇತ್ತ ದೆತ್ತೊಂದು ಲೇರು ನನ್ನ ಮನಸ್ಸಿಗೆ ರೆಡಿ ಆವಡತೆ ಅಂಚ ಅಮ್ಮನ ಪೂರ ಆಂಡ ತಮ್ಮನ ಪೂರ ಜಿಯನ್ನ ಲಾಂಡಿಗೆ ತಮ್ಮನ ಅಂಚ ಆಶಾನದ್ದು ಏನು ಸ್ವೀಟ್ ಮುಟ್ಟೋಡು ತುಂಬ ಚಾಕ್ಲೇಟ್ ಕೈ ಪಾಡ್ದೆ ಅಂಚ ಅದಕ್ಕೆ ಏನಪ್ಪ ಕಂಡ ನನ್ನ ಮನಸ್ಸು ಮಾಡ್ತಾರೆ ಚಾಕ್ಲೇಟ್ ಪತ್ತೊಂದು ಇದೇ ಪೋಯೆ ದಾದ ಪಂಡ ಬೊಕ್ಕೊಂಜಿ ನೋಡಿ ಇಂಕ್ ಇಲ್ಲ ಪೂರ ಜನ ಪನ್ನೊಂದು ಇರ್ತೇವೆ ಪಂಡ ಸ್ವೀಟ್ ಪೂರ ಕಣ್ಣನಾಗ ಜಾಸ್ತಿ ಕಣ್ಣಪ್ಪನ್ನು ಅಮ್ಮನ ಹೆಚ್ಚು ಇದೆ ಪಂಡ ಕಮ್ಮಿ ಡೇ ಒಂದು ಎಡ್ಡೆಡ್ ಮಲ್ತಂಡ ರಗಲೆ ಪೂಜಾಕ ನಾಂಡಲ ಈತು ಪುರವನದಿರ್ ಫ್ಯಾಮಿಲಿ ಥ್ಯಾಂಕ್ ಯು ನೋಡಿ ಅಂಚ ಒಂದು ಪೂರ ಜನ ಸೇರ್ದು ಇಂಕೊಂದು ತಮ್ಮನ ಬಾರ್ದನು ಅಂಚ ಎಂಕ್ ಒಕ್ಕೈನ ಪಂಡ ಎಂಕೋ ಫೇವ್ರೇಟ್ ಉಂಡತ ಅವೇ ಸ್ವೀಟ್ ಪತ್ತೊಂಬೈದಿರು ಊಪುರ ಎಂಕ್ ಇಷ್ಟ ಉಂಡು ಅವೇ ಸ್ವೀಟ್ಲೇನು ಅಂಚ ಖುಷಿ ಅಂಡು ಫ್ರೂಟ್ಸ್ ಎಲ್ಲ ಅಂಚೇನೆ ಪಂಡ ಏತ್ ಬೋಡ ಆತೆ ಬೇರಿ ತುಳಿ ಬಾಕಿ ಇಲ್ಲಿ ಎತ್ತದು ನಿಲ್ಕೊಂತುಲಿ ಡೆಕೋರೇಷನ್ ಅಲ್ಲ ತುಳಿ ಲಾಯ್ಕ್ ಆತನು ಒಂಜೇ ಚೂರು ಮಿಸ್ಟೇಕ್ ಆಯ್ತು ದಾದ ಪಂಡ ಲೈಟ್
ಲೈಟ್ ದಾಲ ಮಲ್ಪರ ಆಯ್ತು ಅಂಚ ಅದು ಬೊಕದ ದಾಲ್ಪುನ ಇತ್ಲೇಕನ ಆ ಸೈಡ್ ಪಾಡ್ರ ಬಲ್ಲಿ ಚೇರ್ ಪೂರ ಈ ಸೈಡೇ ಪಾಡ್ನು ಈನ ಫಂಕ್ಷನ್ ಇತ್ತನಲ್ಲ ಎಂಕ್ಲೆ ಈ ಸೈಡ್ ಮಲ್ಪುನತೆ ಅಂಚಾದು ನನ್ನ ಫೋಟೋಕ್ಕೋಸ್ಕರ ಬಂದು ಉಲ್ಟ ಸೀದಾ ಮಲ್ಪುನ್ ಬೊರ್ಚಿ ಬಂದು ಇಂಚ ಮಲ್ತನು ನೆಲ್ಲಿಕಾಯಿ ಪೂರ ಪತಾಯಿದೀರು ಎಂಕೆ ಹೂ ಫೇವ್ರೇಟ್ ಉಂಡೆ ಅವು ಪೂರ ಫ್ರೂಟ್ಸ್ ಬೈದು ನಂಚ ಖುಷಿ ಆನೆ ಇಂಕ ಅಂಚ ನಾನು ಐತ ವನಸ್ ಮಲ್ಪಂದೆ ಲಕ್ಕರಿಚ್ಚಿಗೆ ಅಂಚ ಜಿಯಾನಿ ಕರ್ದೊಕ್ಕ ಕಾತುದಿಂದ ಆಯ್ತು ಗೊತ್ತು ಚಾಕ್ಲೇಟಿಗೆ ಐಕ ಕೋಲ ಅತಿ ಇಷ್ಟ ಆಯ್ಜಿ ಪೂರ ಜಿಂಜದ ಐಕ ಆಶ ಬಂಡು ದೀನ ಬಂಡ ಫ್ರಿಡ್ಜ್ ಇರ್ದಿಲ್ಲ ಒಂಜೇ ದಿನ ತಿನ್ನೋಡ್ಚಿ ಒಂತೊಂತೆ ತಿನ್ನು ಅಂದು ದಾದ ಪಂಡ ತಿನ್ರ ಪಂಡ ಇದು ಪೂರ ಸ್ವೀಟ್ ಪೂರ ಉಂಡ ತೌಲ ತಿನ್ನಾಡು ಅಂದು ಅಂಚ ಒಂತೆ ಬಿಡ್ತಾ ಕುಲ್ಲಿಯ ಬೊಕ್ಕ ಐಕ ಬೋರ್ ಅಣ್ಣ ದಂಡ ಬೊಕ್ಕ ಲಕ್ಕೊಂಡು ಸೀದಾ ಪೋಯ್ ಬಿರಿಯಾನಿ ತಕುಲು ಒಂದೆ ಇನ್ನು ಎನ್ನ ಸ್ಪೆಷಲ್ ಡೇ ಎಂದು ಬಂದು ಮಸ್ತ್ ಖುಷಿ ಆಗುಂಡು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಆಗುಂಡು ಅಂಚ ಸ್ವೀಟ್ ಪೂರ ಇಲ್ಲಿಯಕ ಆಶನ ಟೈಮುಡು ಕೂದಿತ್ತೆ ಈಗ ಎನ್ನ ಟೈಮುಡು ಹೆಂಗೆ ಖುಷಿ ಆಗುಂಡು ಅಂಚ ಇನ್ನು ಹೆಂಗೆ ಸ್ಪೆಷಲ್ ನೀರು ದೋಸೆ ಮಂತ್ಲಿ ನೀರು ದೋಸೆ ಬಲಸಂದುಲ್ಲ ಆಶ ನೀನು ಗೊತ್ತಿಜ್ಜಿ ಏನಂದು ನಮ್ಮನೆ ಊರುಡೆ ನನ್ನ ಕ್ರಮ ಮಲ್ಪೇರು ಅಂಚ ಪೂರ ಕಟ್ಟದು ಅಂಚ ಸ್ಪೆಷಲ್ ಆದ ಬಂಡ ಊರ್ದ ಕೋರಿ ಬಂಡ ಮಸ್ತ್ ಇಷ್ಟ ಅದು ಅದಕ್ಕೋಸ್ಕರ ಪಪ್ಪ ಅದಕ್ಕೋಸ್ಕರ ಊರ್ದ ಕೋರಿ ತಂಬ ಇದನ್ನು ಹೆಂಗೆ ಪಂಡ ಮಸ್ತ್ ಪಂಡ ಪಪ್ಪ ಪೋನ ತಿಕ್ಕು ಜೊತೆ ನಮಗೆ ಊರ್ದ ಕೋರಿ ಪೂರ ಅಂಚ ಅದು ಇಲ್ಲಿ ತಮ್ಮನಿಗೋಸ್ಕರ ಇಂಗ್ಲಿ ಊರ್ದ ಕೋರಿ ಮಾತಾಡಿದ್ರು ಪಪ್ಪ ಒಂದು ಇಜಿಂದ ಏನ ಬೈಕಿಗೆ ನೆಕ್ಕೊಂಡು ಮೀಂದ ಬಲ್ಯಾರ್ ಕಡ್ಲೆ ಬಲ್ಯಾರ್ ಒಂದು ತಮ್ಮನತೆ ಅಂಚ ಸಿಂಪಲ್ ಅದೇ ಮಲ್ತೇನೆ ಅಂಚ ಈಗ ನೀರಿದ್ದ ಸ್ಪೆಷಲ್ ಕೋರಿ ಸಾರು ನೀರು ದೋಸೆ ಕೋರಿದ ಪುಳಿ ಮುಂಚಿ ಕೋರಿ ಸಾರು ಕೋರಿ ಪುಳಿ ಮುಂಚಿ ಅವು ನಾನು ಗೊತ್ತಿಜ್ಜಿಂಗ್ ನೀರು ದೋಸೆ ಬೊಕ್ಕದ ಹಾಲು ಉಂಡು ಉಪ್ಪು ಉಂಡು ನೀನು ಅಲ್ಪರ ತಿಂದ್ರಾ ಒಂದು ತಿಂದ್ರಾ ಒಂದು ಎತ್ತು ತಿನ್ನೋಡತ್ತೆ ಒಂದು ಬುಚ್ಚಿ ಯಾವ ದೀಸೆ ತಿನ್ಪೆ ಪೂರ ಬರ್ತದೆ ಅದಕ್ಕೋಸ್ಕರ ನೀರು ದೋಸೆ ತಿನ್ಕ ನಾವು ಪುಳಿ ಮುಂಚೂರು ಮಾಡ್ತಂತೆ ಖಾರ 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 ಅದು ಸಾಕು ಮಕ್ಕಳು ಸಾಡ್ದು ಎನ್ನಲ್ ತಮ್ಮನ ಪೂರ ಅದು ಪೂರ ದೆತ್ತೆ ದಾದ ಪಂಡ ಪೂ ಕಾಜವು ಪೂರ ಉಂಡು ಕೆಬಿತ ಪೂರ ದಾಲ ದೀತಿಜಿ ಕಿರಿಕಿರಿ ಅವೊಂದು ಇತ್ತಂಡು ಒಂದು ಏರೇ ಗೊತ್ತಿ ಇನ್ನು ಎನ್ನ ವೀಡಿಯೋ ಫೋಟೋ ಉಂಡತ್ತೆ ಕತ್ತಲೆ ಬರೋಂದುಂಡು ಏನೈತಂದು ಗೊತ್ತಾವೊಂದಿಜ್ಜಿ ಇವಾಗೇನ ಪಂಡ ಜಿಯನ್ನ ಪಪ್ಪೊಂಜಿ ಮಿಸ್ ಯಾರು ಬೇಜ್ಜೇರು ಒಂಚೂರು ಬೇಜಾರು ಹಾಕೊಂಡ ಪಂಡ ಆಗ್ಲೈತದಂಡ ಖುಷಿ ಹಾಕೊಂಡತ್ತೆ ಯಾರಿಗೆಲ್ಲ ಖುಷಿ ಆತೊಂದು ಅಣ್ಣ ಪಾಪ ಕಡೆ ಫೋನ್ ಮಾಡ್ತು ನಿಂತೀರಿ ವೀಡಿಯೋ ಕಾಲ್ ಪೂರ ಮಲ್ತಿ ಇರ್ತೀರಿ ಅಂಚ ಖುಷಿ ಆಂಡ್ ಇಂಕ ಹೋಗದಾದ ಮಲ್ಪುಣತೆ ಪರಿಸ್ಥಿತಿ ತಕ್ಕ ಇಪ್ಪೋಡು ಹಾಕೊಂಡು ಅಂಚ ಇದು ಹೆಂಗೆ ಬೇಜಾರಪ್ಪನರಿಗೆ ಲಂಚೆ ನಾವಲ್ಪ ಏನಿತ್ತು ದೊಡ್ಡೊಂದು ಅಂಚ ಅಜ್ಜಿ ಏನಿತ್ತು ಜಿತ್ತೆ ಏನು ಪೂತೆ ಆರಾಮ್ಸೆ ಕುಲ್ಲು ಬಂದು ಪಿದೆ ಬತ್ತೆ ಕುಲ್ದನು ಪಣ್ಣ ಏನು ಕೊಂಚೂರು ಕೆಲಸ ಇತ್ತು ಮೊಬೈಲ್ ಇದಕ್ಕೋಸ್ಕರ ಏನು ಪಿದಾಡಿ ಹೋಗ್ಕೊಂಡೆ ಒಂಥರ ತೋಚೊಂದಿತ್ತೆ ಏರೇ ಗೊತ್ತು ಏನೇಕಂದು ಗೊತ್ತು ಚೆಲ್ಲ ಇತ್ತ ಪೊರ್ಲು ತೋಚೊಂದಿಲ್ಲ ಸಿಂಪಲ್ ಅದು ಒಂಥರ ಯಾಕಡೆ ಇಂಕ ಅಂಚ ಒಂದಿತ್ತಂಡು ಎಡ್ಡೆ ಬರೋಂದಿಚ್ಚಿ ಫೋಟೋ ಬಂದು ಓಕೆ ಇಂಕ್ಲೆ ನಾನು ಲೈಟ್ ಹಿಡ್ದು ಹತ್ರ ಉಂಡತ್ತೆ ಪೂರಲ್ಲ ಗಾಡಿ ಹೋಗ್ಕೊಂಡು ಪಗೆಲ್ದು ದಿಯೋರಿ ಬಂಡ ಬೈಯಡೆ ಮಲ್ಪಗಂತ ಪ್ಲ್ಯಾನ್ ಮಾಡ್ತಿರ್ತೇನೆ ಅಂಚದು ಬೈಯಡೆ ಮಲ್ತೇನೆ ಬೈಯಡೆ ಮಲ್ತಿದ್ದು ಫೋಟೋ ಕೊಂಚೂರು ಬಂಗ ಹಾಕು ಫೋಟೋ ವೀಡಿಯೋ ಪೂರ ಬೊಕ್ಕ ಅಂಚ ಪೂರ ಎಡ್ಡೆ ಹಾಕೊಂಡು ಅದು ಬಂಡ ಪಗೆಯಲ್ಲಿ ಇದೀಗ ಕೆಲಸ ಪೂರ ಮಾಡ್ತಾರೆ ಹಾಕೊಂಡತ್ತೆ ಅಂಚ ಮಸ್ತ್ ಖುಷಿ ಆಗುಂಡು ಇಂಕ್ ಅಂಚ ನಾನು ತೂಕ ಒಂದು ವೀಡಿಯೋ ಕಂಟಿನ್ಯೂ ಹಾಕೊಂಡ ಇಜ್ಜ ಅಂತ ಗೊತ್ತಾಗ್ತದೆ ನಿಕ್ಲಿಗೆ ಇಂಕ್ಲೆ ನಿದ್ರೆ ಬರೋದು ಮಸ್ತ್ ಸುಸ್ತಾ ಒಂದೊಂದು ಇನ್ನೊಂಚೂರು ಪಿಡೆ ಪೂರ ಪೋದು ಬರ್ತನಂತೆ ಮಸ್ತ್ ಸಾಕ ಒಂದೊಂದು ಟೆಸ್ಟ್ ಮಾಡ್ಪರ ತಿಕ್ಕಿದ್ದೀನಿ 10-15 ನಿಮಿಷ ಜೊತೆ ಹೋಗಿ ಲಕ್ಕೆ ಎನ್ನೊಂಚೂರು ಕೆಲಸ ಪೂರ ಇತ್ತು ನಂಚ ಅದು ಮಲ್ತಿಗೆ ಎತ್ತೊಂಡೆ ವೀಡಿಯೋ ಎಲ್ಲ ಪಾಡ್ದಿತ್ತೀಚಿ ತೂಕ ಹೂ ಪೂರ ವೀಡಿಯೋ ಹಾಕೊಂಡು ಪಾಡ್ರ ಅಂದಂಚ